ಆನಿ ಈರೋಡಿ ಪನ್ಪುನ ಬರೀನು ಪಡೆದು ಬತ್ತಿನಂಚಿನ ಉರವನ ಓಡಿ ಸೋಮನ ಪನ್ಪುನಂಚಿನ ಬರೀನು ಬತ್ತದು ಬತ್ತಿನಂಚಿನ ಕೊರಪುಡು ಮೈರೆ ಮುಕುಲಿರ್ವೇರ್ನ 7 ಕೊಪ್ಪಡು ಉದಿತು ಬತ್ತಿನಂಚಿನ ದೈವ ಕೊರಗುತನಿಯ ದೈವ ಪನ್ಪುನ ಸ್ವರೂಪ ಪಡೆದ್ರೆ ಒಂಜಿ ಕಿನ್ನೆ ಕೊರಗರ್ನ ಬಾಲೆ ಆ ಪದ ತೂಲೆ ಅವು ಜಾತಿ ಸೂಚಕವಾಯಿನ ಸಮುದಾಯ ಸೂಚಕವಾಯಿನ ಪದ ಆಂಡ ಅವಳು ನಿಜ ಏನ ಪುದರದಾದ ಅಂದಕೆಂಡ ತನಿಯ ಅಂದ್ ದುಂಬು ಕಾಲೋಡು ಇಂದು ಕುತೂಹಲ ಜೋಕ್ಲೆ ಗೊತ್ತುಪಡಿ ಇಲ್ಲಿ ನಮ್ಮ ಪುದರ ದೀಪುನೈಕ್ ದಾದಾಯಿ ಕೊಂಜಿ ಅರ್ತಲೈಜಿ ಗುರ್ತಲೈಜಿ ಎಂಚ ಬೋಡು ಅಂಚ ದೀಪ ದುಂಬುದ ಪುದರನೆ ಒಂತೆ ಬದಲು ಮಲ್ತ ದೀಪುನ ದಾದನು ಇತ್ತದೊಂಜಿ ಥ್ರಿಲ್ ಅನ್ ಎಣ್ಣುವೆ ವರುಣ್ ಇತ್ತನ ಕೆಲವರಿತ ಮರಣ್ಣ ದೀಪುನಿ ಒಂತೆ ಬದಲು ಮಂತ್ರ ಅದನ್ನ ಹೊಸತನ ಬರ್ಪುಣು ಎಣ್ಣುನಿ ಕೆಲವು ಪುದರ್ನು ಎನ್ನಲಕ್ಕಂತಿನ ಕನ್ನಡ ಮಾಸ್ಟರ್ಗಳ ಪನೀರ ಅಸಾಧ್ಯ ಆಪುನಲಕ್ಕಂತಿನ ಕ್ಲಿಷ್ಟ ಸಂಕೀರ್ಣ ಕಷ್ಟವಾದ ದೀಪುನು ಅಂಚದಿಂದ ಅದನ್ನೊಂದು ಕೀರ್ತಿ ಇಂದ ಎಣ್ಣುದೇರದಾನು ದುಂಬು ಕಾಲಡ ಅಂಚತ್ ತುಳುವನಾಡು ದೇವೆರ್ನ ಪುದರ್ ದಿಯರೆ ಉನ್ನತ ಪ್ರತಿಷ್ಠಿತ ವರ್ಗದಕ್ಲಿಗೆ ಮಾತ್ರ ಅವಕಾಶ ಇತ್ತು ಅಪಗ ನಮ್ಮ ಲಕ್ಕಂತಿನ ಪಾಪದ ಕ್ಲಿಂಚ ಪುದರ್ದಿ ಒಂದಿತ್ತೇರೆ ಗೊತ್ತೇ ಕಪ್ಪು ತೋಜೇನ ಕರಿಯೆ ಬೊಲ್ದು ತೋಜನ ಬೊಳ್ಳಿಯೆ ಉದ್ದ ತೋಜನ ನೇಲ್ಯೆ ಕುದ್ದೆ ತೋಜನ ಗಿಡ್ಡೆ ಐತಾರ ಪುಟ್ಟ್ಯನ ಐತಪ್ಪೆ ಸೋಮವಾರ ಪುಟ್ಟನ ಚೋಮನ ದುಡಿಬುರ ನಿಕ್ಲಿಕ್ಕೆ ಎಂದಾರ ನನ್ನ ಅಂಗಾರ ಪುಟ್ಟನ ಅಂಗಾರೆ ಶಾಸಕರು ಇತ್ತೆ ಮಂತ್ರಿ ಆತೀರ ಅಂಗಾರೆ ಬುಧವಾರ ಬೂದಣ್ಣೆ ಬೂದೆ ಗುರುವಾರ ಅಂತೂ ಗುರುವಪ್ಪಣ್ಣೆನೆ ಗುರುವಪ್ಪಣ್ಣೆ ಶುಕ್ರವಾರ ತುಕ್ರ ಪೂಜಾರಿನ ಪುದರ್ ಬರ್ಲಿಕ್ಕೆ ಎಂದಾರ ತುಕ್ರೆ ನನ್ನ ಶನಿವಾರ ಪುಟ್ಟಿನಯೇ ಚನಿಯೆ ತನಿಯೆ ಅಂದಲ ಇಜಾಂಡ್ ಚನಿಯೆ ಐಡ್ದು ಬಕ್ಕಾಯ್ತು ಅಂತೆ ಸಂಸ್ಕೃತೀಕರಣ ಆದವು ತನಿಯೆ ಅಂದ ಒಂದು ಸ್ಪಷ್ಟವಾದ ರೂಪ ಬತ್ತನೈಕ್ ತನಿಯೆ ಈ ಕೊರಗ ತನಿಯೆಲ್ಲ ಪುಟ್ಟುದು ನಾವು ఆయన ಪುರಪ್ಪು ಪನ್ಪುನ ಪ್ರಕಾರ ಶನಿವಾರ ಬಹುಶಃ ಆನಿ ಕಾಲಡು ಸಮಾಜದ ಮುಖ್ಯವಾಹಿನಿಗೆ ಎತ್ತರ ಸಾಧ್ಯ ಇಜ್ಜಾಂದಿ ನಕಲು ಇಂಚಿನ ಒಂಜಿ ಜಾಯಮಾನನ ಪತ್ತೊಂದು ಪುದರ್ದಿದು ಪೆರೆ ಅವು ಅವರು ಉರವನ ಓಡಿ ಕೊರಪ್ಪೊಳು ಈ ಕೊರಗ ಸಮುದಾಯದ ಪುಟ್ಟಿನ ಮಾತ ಪಂಜವಲ್ಲ ಕೊರಪ್ಪೊಳೆ ಅವು ನಿಜವಾದ ಸಮುದಾಯ ಸೂಚಕವಾಯಿನ ಶಬ್ದ ದುಮ್ಮದು ಎತೋ ಜನಕ್ಕೆಲ್ಲ ಪುದರ್ಲವೇ ಆದಿತ್ತು ಕೊರಗ ಪನ್ಪುನ ಇತ್ತ ಸ್ತ್ರೀವಾಚಕ ಕೊರತ್ತಿ ಇಂದು ಕೊರಪ್ಪೊಳು ಒಂದು ಅವೇ ಪನ್ತುಲೆ ಯಾನ್ ಪನ್ನಗ ಕೊರಪ್ಪೊಳು ಪನ್ಪುಂಡು ಕೊರಪ್ಪೊಳು ಒಂದು ಕೊರಪ್ಪೊಳು ಅಂಚ ಪಂಡನೆ ಪುರ್ಲ ಆ ಸಮುದಾಯದ ಅಂಚನೆ ಪನ್ಪುಂಡು ಕೊರಗ್ಗೆ ಕೊರಪ್ಪೊಳು ಒಂದು ಅವೇ ಪಂಡ ಪುರ್ಲ ಸಮುದಾಯದ ನಿಕ್ಲೆ ಗೊತ್ತುಪಡು ಕೊರಗ ಸಮುದಾಯಕ್ಕೆ ಬೇತೆನ ಒಂಜಿ ತುಳು ಉಂಡು ಬೇತೆನ ತುಳು ಇನಿ ತುಳುನಾಡು ದಕ್ಷಿಣ ಭಾರತಡು ಅಳಿಯಂತ್ರ ಆಪುನಂಚಿನ ಭಾಷೆಡು ಕೊರಗ ಭಾಷೆಲ ಒಂಜಿ ಏನಿ ಉರ್ತುಡು ಐನ ಎಣ್ಣೊಂಡ್ರು ಅವು ನಮ್ಮ ಒರಿಪೋಡು ಐನಂಚಿನ ಕರ್ತವ್ಯಲ ಅಂದು ಇಂಚ ಉದಿಯ ಬೆಂದಿನಂಚಿನ ಬಾಲೆ ಆನಿ ಮೈರಕ್ಕೆ ಬೈದೆತ್ತಿನ ಕೊಂಡಾಟದ ಕುರ್ಲೆ ಆದ ತೆರಿಯದ ಕುಂಟುನು ಅಂಡುಗು ತುತ್ತೊಂದು 7 ಜನ ತುಂಬುನಂಚಿನ ಪುದೇನಿ ಯಾನೋರಿಯ ತುಂಬುವೆ ಪನ್ಪುನಂಚಿನ ಒಂದು ಅಂಗಲಾಪುದಿ ಒಂದು ಕದ್ರ ದೇವರ ನಡೆಪೋದು ಅವಳು ಅಪ್ಪೆಗೆ ಉಪ್ಪಾಡು ಬಾಡರ ಕೈಪುರದ ಪರಂದಿಜ್ಜಿಗೆ ಪಾಠಾಂತರಲು ಬೋಡಿತಿನ ತುಂಡು ಇತ್ತೆ ಕೆಲವರೆಗ ಅಣ್ಣರು ಕೈಪುರದ ಪರಂದು ಇಂಕಲೇಡು ಮಾಪಳದ ಪರಂದಗೆ ಏನಂದ ನೆನಪು ಜನಪದ ಪಠ್ಯ ಯಾಪಲ ಸ್ಥಿರತ್ ಯಾನು ತೆರಿನವೇ ಸತ್ಯ ಅಂದ್ ಯಾಪಲ ಪನೀರ ಬಲ್ಲಿ ಜನಪದದ ವಿಷಯಗಳು ಅವು ಸಾಯಿನಗರಡು ಕೋಲಗಟ್ಟನಾಗ ಒಂಜಿ ರೂಪಡಾಂಡ ಅವೇ ಕಟ್ಟುನೆ ಕುಡಂಜಿ ರೂಪಕ್ಕೆ ಬಂದಾಗ ತಿರ್ಗಾವನ ಸಾಧ್ಯತೆ ಜನಪದ ಸ್ಥಿರ ಸ್ವರೂಪತ್ ಬದಲು ಮಲ್ಪುನ ಒಪ್ಪುಂಡು ಅಂಚ ತೂಂಡ ಕೊರಗತನಿಯನ ಅಮ್ಮೇರು ಬೊಕ್ಕ ಅಪ್ಪೆನ ಪುದರ್ ಎತ್ತು ವ್ಯತ್ಯಾಸಲುಂಡು ಕಾಡಿನ ಮೈರೆ ಎಂದು ಅಪ್ಪೆನ ಪುದರ್ ಆಲು ತುಲೆ ಅವು ಪಾಠಾಂತರಡು ಬರ್ಪುನ ಕತೆ ಕಾಡಿನ ಮೈರೆ ದುಂಬು ಜನ್ಮೋಡು ಪಾರಿವಾಳ ಆದಿತ್ತ ಅಲ್ಲಿಗೆ ಇದು ನಮ್ಮ ಹೆಣ್ಣೋಡೈನ ವಿಚಾರ ಪಾರಿವಾಳ ಆದಿತ್ತ ಅಲ್ಲಿಗೆ ಪಾರಿವಾಳ ಆತಿನೈನು 7 ಜನ ಪಲೆಯಲ್ಲೂ ಸೇರುದು ಅಲ್ಲಿನ ಪೊಣ್ಣು ಮಲ್ತದು ಐಡ್ದು ಬೊಕ್ಕ ಕದ್ರದ ದೇವರನ ಕುಡುಪುದ ಪರಕೆಡು ಪುಟ್ಟಿನಯೇ ಈ ಕೊರಗುತನಿಯೇ ಅಯ ಕಾರ್ಣಿಕದ ಬಾಲೆ ಪೊರ್ಲುಪ್ಪುನ ಬಾಲೆ ಕಪ್ಪಾಂಡಲ ಪೊರ್ಲುದ ಬಾಲೆ ಪನ್ಪುನಂಚಿನ ಪಾತ್ರಗಳು ಇಂದು ಪಾಠಾಂತರದ ಕಥೆಗಳು ಅಂಚಾದು ಇದು ಇದಮ್ಮಿತ್ತಂ ಪನ್ಪುನಂಚಿನ ಏಕ ತೀರ್ಮಾನ ಏಕಸೂತ್ರದ ಪಾತೆರಗ ಬರೆಯಲು ಸಾಧ್ಯಚಿ ಅಂಚಾದು ಆನಿ ಕದ್ರ ದೇವರನ ಕೈಪುರದ ಪರಂದಗ ಕೈ ಕೊರ್ನಾಗ ಅವಳು ಮಾಡಡಿತ್ತಿನ ಮಾಡದ ಮಾಯದ ಮೈಸಂದಾಯನ ಮುಗುಳಿಗೆ ಕಾರು ಕೊರಿಯೇ ಪನ್ಪುನಂಜಿ ಕತೆ ನಮ್ಮ ಸಂಸ್ಕೃತೀಕರಣದ ವಿಷಯಕ್ಕೆ ಬಂದಾಗ ಇನ್ನು ಪೂರ ಮಾಯದ ಮೈಸಂದಾಯೆ ಇಂಚಿನ ಏನು ಮಾಯ ಮಲ್ತೆ ಅಂದು ಐನು ನನ್ನ ಸ್ಪಷ್ಟವಾದಿ ಅನು ಬಾಹ್ಯವಾದ ಕೆಮರ ಪುರೆಂಚವನು ಪುನಗ ಪನ್ಪುಲ ಕೈಜಿ ಆನಿ ಕಾಲದ ಕಲು ಬುಡ್ಚಿ ಆನಿದ ಸಮಾಜ
ಅಯ ಮಲ್ತಿನ ತಪ್ಪುಗು ಬೊಕ ಅಯ ನೀತಿ ಸೂತ್ರದ ದೇವಲ್ಯದ ನೀತಿ ಸೂತ್ರ ಮಡಿವಂತಿಕೆದ ಸೂತ್ರನ ಮೀರಿನೈಕ್ ಅಯನ ಕತೆ ಮುಗಿತ್ತುಂಡು ಇಂಚ ಒಂಜಿ ಪನೋಲಿಯನ್ ಐನಿ ನೀ ಸಂಸ್ಕೃತಿಕರಣ ದೇವರು ಮಾಯಕ್ಕ ಮಲ್ತೇರಿ ಈ ಮಾಯಕ್ಕ ಪನ್ಪುನವು ತ್ರಿಶಂಕು ಲೋಕ ಅತ್ತ ಸ್ವರ್ಗಲ ಅತ್ತಿತ್ತು ಭೂಮಿಲತ್ತು ನಡುಟ್ಟೊಂಜಿ ಲೋಕೊಂಡು ತುಳುವೆರ್ಗ ಅವು ಮಾಯಕ್ಕ ಅಂದ್ ಅವು ಓಡೆ ಮುಟ್ಟ ಕೈತಾಲು ಗೊತ್ತುಂಡೆ ಅವು ಈ ಫ್ಲೈಟ್ ಲ್ಯಾಂಡ್ ಆಯ್ಲಕ್ಕ ಏನು ಆಧುನಿಕ ಭಾಷೆ ಪನ್ಪುನಾಂಡ ಎಂಗ್ಲೆ ಬೋಡಿತ್ತು ನಲ್ತಿಡು ಜನ ಲೆಪ್ಪರಾಪುಣ್ ಪಿರಾಡೆ ಕಡಪುಡಿಯರಾಪುಣ್ ಅಂಚದ ದೈವಲ್ಲೇ ನಮ್ಮ ಮಾಯ ಕಡದ ಜೊತೆ ಬಾನ ಬುಡ್ಲ ಭೂಮಿಡಾಲ ಪನ್ಪುನೈಕ್ ಬಾನನು ಬುಡ್ದು ಭೂಮಿಡಾದು ಪಿರಾಡೆಗೆ ಪೋದು ಸೇರಿರ ಸಾಧ್ಯ ಗುಂಡನು ಸೇರೋಲ್ಲ ಅಂದ್ ಸಿರ್ತ ಮಲ್ತು ಬುಡಿಯರಾಪುಣ್ ಸ್ವರ್ಗ ಇದರ ಬಾಕಿ ಅತಿಶಯವಾದ ದೇವತೆಯರು ಪುರ ಅಂಚೆ ಜತ್ತು ಬರಪುಜ ಸಂಕಲ್ಪ ಮಾತ್ರ ಅಂಚಾದು ಕೊರಗತನಿಯ ಮೂಲ ಆ ನಮೂನೆದ ದೇಸಿ ಸ್ವರೂಪವಾದ ಮುಖ್ಯ ಏತೋ ಜನಕಲು ಈ ಕೊರಗತನಿಯ ಪನ್ಪುನಂಚಿನ ಶಬ್ದನು ನಮ್ಮ ತೂಪುನಾಂಡ ನಮ್ಮ ಜೋಕ್ಲು ಜವನೇರು ಪನ್ಪುನ ಕೊರಗಜ್ಜೆ ಕೊರಗಜ್ಜೆ ಎಂದು ನಿಗ್ಲೆ ಮಾತರಿಗೆ ಇತ್ತೆತ್ತ ತೆರೆಯೋ ಪುನ ಸತ್ಯ ಅಯ್ಯ ಅಜ್ಜೆ ಆಪುನ ಮುಟ್ಟೆ ಬದುಕದೇ ಇಜ್ಜ ಅಂದಿನೊಂಜಿ ಜವನೆ ಪಂಡ ಪದ್ನೆನ್ಮ ಕಡಪು ಆಸುಪಾಸು ನಿರ್ದಿಷ್ಟವಾದ ಪನಿಯರ ಆಪುಜಿ ಅಯ್ಯ ಜವನೆ ಆನಿ 7 ಜನ ತಪ್ಪುದೆ 7 ಜನ ತುಂಬುನಂಚಿನ ಪುದೇನು ತುಂಬೊಂದುಬಹುದು ಆ ಮಾಯದ ಮೈಸಂದಾಯನ ಮಾಯಕ್ಕೋಗು ಸಂದಿನವು ಅಪಾಂಡ ನಮ್ಮ ಜೋಕುಲು ನಮ್ಮ ಪುರ ಜಾ ಕಾಪೋಡು ಪನ್ಪುನ ತಪ್ಪತ ಅಂದು ಪಾತ್ರ ಬರು ಯಾನು ಕೊರ್ಪುನ ಆಧಾರ ಪ್ರಕಾರ ಈ ಅಜ್ಜ ಪನ್ಪುನೈಕ್ ಪೂರ್ವಜ ಪನ್ಪುನಂಚಿನ ಒಂಜಿ ಪಾತ್ರ ಉಂಡು ನಮ್ಮ ಹಿರಿಯಕ್ಲೇನು ಮಾತ್ರ ಇಲ್ಲ ಗೌರವ ಪೂರ್ಣದ ಒಂಜಿ ಭಾವವಾದ ಅಜ್ಜ ಅಂದಲೇ ಇದ್ದೀನಿ ಅಂಚ ತಗೊಂಡ ಕೆಲವು ಸಮುದಾಯಡು ಏನು ಬಾರಿ ಉದಾಹರಣೆ ಕೊರೋಲಿ ಈ ಉಳ್ಳಾಡಡು ಪಿಲ್ಚಂಡಿ ಸಾನ ಉಂಡು ಮೊಗವೀರ ಸಮುದಾಯದ ವ್ಯಾಘ್ರ ಚಾಮುಂಡಿ ದೇವಸ್ಥಾನ ಅವಳು ನಿಖಲು ಪೋಂಡ ಅವಳು ಪುನಃ ಗುಳಿಗೆ ಅವಳು ಪುನಃ ಬಂಟ ಅಜ್ಜ ಮೊರ್ಸಾಂಡಿ ಅಜ್ಜ ಮಾತ ದೈವಲ ಅಜ್ಜ ಅಂಚ ಬಂದು ಅಕ್ಕಲ್ಪುರ ಅಜ್ಜ ಪುನ ಮುಟ್ಟ ಇತ್ತೇರೋ ಅವು 10 ಪ್ರಶ್ನೆ ಅವೊಂಜಿ ಗೌರವ ಪುದ ಅಜ್ಜ ಪನ್ಪುನ ಶಬ್ದವು ಆರ್ಯ ಪನ್ಪುನ ಶಬ್ದ ಹಿಡಿದು ಬತ್ತಲು ಆರ್ಯ ಪಂಡ ಅವು ಆಚಾರ್ಯ ತಪಸಾಮ್ನೆ ಜಪೇನ ಉತ್ಸವೇನ ಅಂಚನೊಂಜಿ ಶಾಸ್ತ್ರನುಂಡು ಈ ಆರ್ಯ ಪನ್ಪುನಕ್ಕೆ ಗುರು ಪನ್ಪುನ ಅರ್ಥ ಉಂಡು ಆತು ಪೂರ ಗುರು ಪನ್ಪುನ ಅರ್ಥಡು ನಮ್ಮ ದುಂಬುದಕ್ಕಲು ಅಜ್ಜ ಪನ್ಪುನ ಶಬ್ದನು ಬಳಕೆ ಮಲ್ತದಿರ ಪನ್ಪುನ ಐತ ಬಗ್ಗೆ ಏನ್ ಕಲ್ಮ ನೋಡು ದಪಂಡ ಸಂಸ್ಕೃತ ಜ್ಞಾನ ಐತ ಮೂಲ ಪದ ನಿಷ್ಪತ್ತಿ ಉತ್ಪತ್ತಿ ಎಂದು ಬರ ಗೊತ್ತಿಜಾಡ್ ನಮ್ಮ ಅಜ್ಜ ಅಂದಲೇ ಇದ್ದೀನಿ ಎಂಕಲ್ಲ ಹಿರಿಯಕ್ಕಲು ಏರಿಲ್ಲ ಅಡಿತ್ತೇರೋ ಅಕ್ಲೇ ನಿಂಚ ಗೌರವ ಪೂರಕವಾದ ತುತ್ತಾರೋ ಅವೇ ನಮಕ್ ಅಜ್ಜೆರ್ಲಕ ಕೈತಾಂಗಾವುನ ಬೆರಿಸಾಂಗಾವುನ ಬೆರಿಬಲ ಪುನಂಚಿನ ದೈವ ಪನ್ಪುನ ಅರ್ಥೋಡು ಅಂಚಾದು ಇಂದು ಜೋಕ್ಲೆಗ್ ಸ್ಪಷ್ಟವಾದ ಗೊತ್ತುಪೋಡು ಅನ್ನದಾಯ ಈ ಸಂದರ್ಭ ಉಲ್ಲೇಖ ಮಲ್ಪೋಡು ಇಂಚ ಪದಾದ ತಿರುವಂಡ ಮೂಲೆಂಕ ತೋಜಿ ದಿಂಜ ಕೊರಗಜ್ಜ ನಡೆಯಾನ ಪೋನಾಗ ಅಲ್ಲೊಂದು ಕೊರಗಜ್ಜನ ಚಿತ್ರ ಬಿಡುಪಾವೇರು ಮುಂತ ಆಮಂತ್ರಣ ಪತ್ರಿಕೆಡ್ಲೆ ಅಂತೂಯೇ ಅವು ಕೊರಗ ತನಿಯನ ಕೋಲ ಸ್ವರೂಪ ಅವು ಮಲ್ಲೇಜಿ ಕೊರಗಜ್ಜನ ಅವು ಇಂಚಪ್ಪ ಯಾನು ಒಂಜಿ ಕಡೆ ತೂನಾಗ ಯಾನು ಪನ್ನಗ ಹೆಂಗ ಸಂಕೋಚ ಹಾಕೊಂಡು ಈ ಚೀನಾಡ್ದು ಇಡೆಗೆ ಹೂ ಎನ್ ಸಾಂಗ್ ಅಂದು ಒರಿಯ ಬತ್ತೆ ಚೀನಿ ಯಾತ್ರೆಗೆ ಇಂಚ ಮೂಲು ಗಡ್ಡ ಬಿಡ್ದು ಒಂದು ಇಂಚ ಟೊಪ್ಪಿದ್ದು ಹೆಂಗೆ ಕೆಲವು ಸಲ ಹೂ ಎನ್ ಸಾಂಗ್ ಇಂಚೊಪ್ಪನ ಅಂದ ಅನುಮಾನ ಪುನಿ ಕೊರಗಜ್ಜನ ಚಿತ್ರದುಂಡಾಗ ಪಂಡ ಆ ನಮ್ಮನಡು ಏರು ಕೊರ್ತಿನ ಕಲ್ಪನೆ ಅನ್ನೋದು ಆನ ಗೊತ್ತಿಜ್ಜಿ ಒಂಜಿ ಬೊಲ್ದು ಗಡ್ಡ ಅವಲ ಮುಳ್ತುಡ್ದು ಜತ್ತಿನ ಗಡ್ಡ ಚೀನಿ ಯಾತ್ರಿಕಲಕ ಇಂದೇನು ತೂಯಿನ ನಮ್ಮ ಜೋಕುಲು ಬಹುಶಃ ಅಜ್ಜರ ಪಂಡ ಇಂಚನೋ ಪನ್ಪುನ ಭ್ರಮಾಲೋಕಗೂ ಪೋಪುನ ಸಾಧ್ಯತೆ ಉಂಡು ಅಂಚಾದು ನಮ್ಮ ಅಯ್ಯ ಒಂಜಿ ಜವನೆ ಕೆಲವು ಕಡೆ ಒಂಜಿ ಜವನೆನ ಸ್ವರೂಪನೆ ಮಲ್ತಿದ್ದೀರು ಜವನೆ ಪನ್ಪುನೇನು ಸ್ಪಷ್ಟ ಮಲ್ಪೋಡು ಭಾವಪೂರ್ಣವಾದ ಅಜ್ಜ ಪನ್ಪುನ ಶಬ್ದಗ್ ಪೂರಕವಾದ ಕೋಲಡ ಆ ನಮೂನೆ ಮೀಸೆ ಪುರ ಬಿಡುಪವರ ಹೊರತು ಅಯ್ಯ ಮೂಲತಃ ಜವನೆ ಆದು ಪುನಗ ಮಾಯಕಗ ಸಂದಿನಂಚಿನ ದೈವ ನನೊಂಜಿ ಎಂಕ್ ಭಾರಿ ಚೋದ್ಯಾಪುನಿ ನಾನು ಈ ಅವಕಾಶ ಏನು ಪನೇರೆ ಗಳಸುವೆ ಕೊರಗಜ್ಜನ ಅಪ್ಪೆನ ಆರಾಧನೆ ಇಂಚಪ್ಪ ಪ್ರಾರಂಭ ಆಂಡು ಮಧ್ಯಸ್ಥರು ಉಳ್ಳೇರು ಅಪ್ಪೆನ ಆರಾಧನೆ ಇಂದು ಇಂಚಪ್ಪ ಅಪ್ಪೆನ ಆರಾಧನೆವಂತೆ ಆ ವಿದ್ಯಮಾನಗಳು ಜಾಸ್ತಿ ಆವೊಂದುಂಡು ಕಚ್ಚೂರ ಮಾಲ್ದಿ ಬಬ್ಬುನ ಅಪ್ಪೆಯಾದ ಆರಾಧನೆ ಪಡೆಯೊಂದಿತ್ತಲ್ಲ ಆ ಬಡಕಾಯಿ ಸೀಮೇಡು ಐಡಿದ ಬೊಕ್ಕ ಬೈದರ್ಕಳ ಬಂಟೇರು ದೇಯಿನ ಅಪ್ಪೆನು ನಂಬೊಂದಿತ್ತಿನ ದೇಯಿನ ಕಟ್ಟುಕೋಲಲು ಪ್ರಾರಂಭ ಆಂಡು ಕಂಕನಾಡಿಡು ದೇಯಿ ಬೈದೆತ್ತಿಗು ಗೆಜ್ಜೆಗಿರಿಟು ದೇಯಿ ಬೈದೆತ್ತಿಗು ಪೂರ ಕೋಲನೇಮನ್ನು ನಡಪು ಅವೇ ಕಾಲಮಾನುಡು ಈ ಕೊರಪ್ಪೊಳುಗು ಪಂಡ ಕೊರಗತನಿಯನ ಅಪ್ಪೆಗು ಕೋಲ ಕಟ್ಟುನಂಚಿನ ಕ್ರಮಕ್ಕಲು ಬರ್ಪುಂಡು ದಿಂಜ ಜನಕಲ ಇನ್ನೊಂಜಿ ವಿಶೇಷ ಅಸ್ತಿತ್ವ ಅಂತ ಹೇಳಿದ್ರು ನಮ್ಮಗಳು ಮಾತ್ರ ಅಪ್ಪೆಗೆ ಆರಾಧನೆ ಮಲ್ಪುನಿಂದು
ಯಾನು ಹೆಣ್ಣಿನ ಪ್ರಕಾರ ಎನ್ನ ಬಕ ಕುತೂಹಲದ ದೃಷ್ಟಿ ಪ್ರಕಾರ ಆಲು ಮಾಯಕಂದ ಪೊಣ್ಣು ಪನ್ಪುನ ವರ್ಣನೆಲೆ ಉಂಡೆ ಹೊರತು ಕೊರಪೊಳುಗು ಪ್ರತ್ಯೇಕವಾಯಿನ ಆರಾಧನಾ ಪ್ರಧಾನವಾಯಿನಂಚಿನ ಸಂಧೀಚಿ ಕೊರಗ ತನಿಯದ ಸಂಧಿದ ಪೂರ್ವ ಪೀಠಿಕೆ ಅದು ಮಾತ್ರ ಅಲ್ಲಿನ ಬಗ್ಗೆ ಸಂಧಿ ಬರಪು ನಾವು ಬೊಕ್ಕ ಆಲು ಆರಾಧನೆ ಯೋಗ್ಯವಾಯಿನಂಚಿನ ಯಾನು ಪನ್ಪುನ ಪಾರ್ದಾನದ ಆಧಾರೋಡು ಅವು ಪುರಾಣನು ಅಥವಾ ಮಹತ್ವದ ಐತಿಹ್ಯ ಕಥೆಗಳ ಆಧಾರದ ಅಲ್ಲಿಗೆ ಪುರಾಪೂಲು ಪೊಲಬುಲುಪ್ಪು ಅಂಡ ಪಾರ್ದಾನದ ಆರಾಧನೆದ ದೃಷ್ಟಿಡು ಕೊರಗ ತನಿಯನ ಅಪ್ಪೆಗೆ ವಾನಮುನೆದ ಆರಾಧನೆ ಸಂದು ನಾವು ದಾಯಗು ಎಂಕ ಸೂಕ್ತ ಅನಿಸುಂಡು ದಯಪಂಡ ಅಲ್ಲ ಸಾಮಾನ್ಯ ಕೊರವರ್ನ ಒಂಜಿ ಪೊಣ್ಣು ಆಲೆಗೆ ಈ ಉರವನ ಒಡಿನೊಟ್ಟಿಗೆ ಮೊಜಕ್ಕೆ ಮಲ್ತೀನಿ ಮೊಜಕ್ಕೆ ಈ ಕೊರಗ ಸಮುದಾಯದ ಮದ್ಮೆಗೆ ಮೊಜಕ್ಕೆ ಎಂದು ಬುಧರ್ ಅವಳು ಪೆದ್ದುನೇಕ ಕಂದುಬಾಡು ನಿಂದೆ ಬುಧರ್ ಪಾಡ್ದಾನಡ ಪುರವೇ ಶಬ್ದ ಉಪ್ಪು ನಾವು ಅಂಚಾದು ಅಂಚಿನ ಬಳಕೆ ಉಪ್ಪು ನಡೆದವರ ಈ ಇತ್ಯದ ಬೆಳವಣಿಗೆ ಅವು ಓಡೆ ಮುಟ್ಟೆ ಎತ್ತುನ ಗೊತ್ತಿಜ್ಜು ಒಂಜಿ ಕಡೆಟ್ಟು ಯಾನು ಕೇನ್ನ ಪ್ರಕಾರ ಕೊರಗ ತನಿಯನ ಒಟ್ಟಿಗೆ 7 ಜನ ಕೊರಪೊಳು 7 ಜನ ಅವು ಕೆಲವರ ಪನ್ಪುನ ಪ್ರಕಾರ 7 ಜನ ಬೊಡೆದಿಲ್ಲಿಗೆ ಯಾನು ಇತ್ತೆ ಪಂಡೆ ಮದ್ಮೆ ಬಿಡ್ಲೆ ಸರಿ ಜವನಾದಿಗೆ ಬರ್ಪುನ ದುಮ್ಮು ಮಾಯಕಾಗ ಸಂದಿನ ಕೊರಗಾಗಿ 7 ಜನ ತೊಟ್ಟಿಗೆ ಮದ್ಮೆ ಮಲ್ತಿರೋ ಹೆಂಗೊತ್ತೀಚಿ ಈ ಹೊಸ ಸೇರ್ಪಡೆ ಒಂಜಿ ಹಾಳು ಸಂದೇಶನೆ ಕೊರ್ಪುಂಡು ಪನ್ಪುನೆ ನಾನು ಗಂಭೀರವಾದ ಮುರು ಟೀಕೆ ಮಲ್ಪುವೆ ದಯಪಂಡ ಒಂಜಿ ಅನ್ಯಮತೀಯ ಸಮುದಾಯದ ಈಗಲೂ ಭಾರಿ ಕೊರಗಜ್ಜನ ಬಗ್ಗೆ ಪನ್ಪಾರ ಮಾರೆ ಭಾರಿ ಕಾರಣಿಕೆಗೆ 7 ಪೊಣ್ಣನ ಮದ್ಮೆ ಆತೇನ ಪನ್ಪುನಕ್ಕೆ ನಾವು ಈತ ಅಸಹ್ಯ ಕಾರಣಗ ಬರ್ತದೆ ಅಂಚಾದ ನಮ್ಮ ಈ ಬಗ್ಗೆ ಒಂಜಿ ಪ್ರಜ್ಞೆ ದೀಪುನು ಎಡ್ಡೆ ಸೀಮೆಡ್ ಕಥಾಂತರಲು ಪಾಠಾಂತರಲು ಸಹಜ ಅಂಡ ಏತೋ ಸಲ ನಮ್ಮವಳೊಂಜಿ ವಿಶೇಷತೆ ಉಪ್ಪಡು ಪಂಡದು ಹೊಸ ಜೋಡಣೆ ಮಲ್ಪುನಗ ಒಂಜಿ ಎಚ್ಚರ ದೀಪುನು ಭಾರಿ ಮುಖ್ಯ ಅಂದು ಯಾನು ಎಣ್ಣುವೆ.